This my dada, this my mama, this Kiki. ಕನ್ನಡದ ಯೂಟ್ಯೂಬ್ ಬ್ಲಾಗ್ ಬೋಡಿತನ ಈಕಲ್ಲ ಪೇಜ್ ತ್ರಿಷಿಕಾ ರಾಜ್ ಕನ್ನಡ ಬ್ಲಾಗ್ಸ್ ಬಂದುಂಡು ಆಲ್ ಪೋದು ನಿಕಲು ಕನ್ನಡದ ಬ್ಲಾಗ್ಸ್ ತೋಲಿ ಅಲ್ಲಿ ರಡ್ಡು ಕಡೆಟ್ಲ ಇಂಕುಲ್ ಪ್ರೈಸ್ ಚೆಕ್ ಮಲ್ಪ ಆನ್ಸರ್ಗ್ಲ ಪೋಪ ಲೂಲುಗ್ಲ ಪೋಪ ಐದ್ ಬುಕ್ಕ ಫಸ್ಟ್ ಎಂಕಲು ಕರೆನ್ಸಿ ಎಕ್ಸ್ಚೇಂಜ್ ಬತ್ತ ಎಂಕಲಿಗೆ ದಾದಾಂಡಲ ಊರು ಕಾಸು ಕಡ ಪುಟ್ರೆತ್ತನ ಎಂಕಲ ಅಕೌಂಟ್ ಎಂಕುಲ್ ರಮದಾನ ಆಗುಂಡು ರಮದಾನ್ ಟೈಮ್ ಆಯ್ನೆ ದಸರಾ ಎಂಕಲಿಗೆ ಪಿದೈಡ್ ದಾಲತಿನ ರೇಂಜಿ ದಾಲೆ ಒಂದು ಮಾತ್ರ ಬಾರಿ ಡೇಂಜರ್ ದ ಸೆಕ್ಷನ್ ಜೋಕುಲ್ ಮಾತ್ರ ಈ ಸೆಕ್ಷನ್ ಬತ್ತಡ ಆಮೇಲೆ ಕಿಸ್ಸ ಉಂಡತೆ ಒಟ್ಟೆ ಹ್ಯಾಪಿ ಯಾವ ಗ್ಯಾಸ್ ಆಟೋ ಮಾಡೆಲ್ ಕಾರ್ಸ್ ಸ್ಕಿಡ್ ಸ್ಟೇರಿಂಗ್ ಫ್ಯೂಸ್ ಏನಕ್ಕೆ ಮೂಲೆ ಸ್ಟಕ್ ಅದು ಅಂತ ಒಂದೇರು ಐಫೋನ್ ಲವರ್ಸ್ ಎರಗ್ ಮಾತ ಐಫೋನ್ ಇಷ್ಟ ತೊಲೆ ಮುಲ್ಪ ಇನ್ಸ್ಟಾಲ್ಮೆಂಟ್ ಇಡ್ಲ ನಮ್ಮ ಐಫೋನ್ ದೆತೊನಲ್ಲಿ ಪದ್ರಲೆ ಏನ ಮಾತ ಕಾಫಿ ಮಾತ ಮಲ್ಪುನ ಮೆಷಿನ್ ಗೆ ನಮ್ಮ ಚಾ ತಕೊಂಡಿದ್ದೆ ಕಾಫಿಲ ಮಲ್ಪುನಗುಲು ಒಂದು ಮಾತ ಮೆಷಿನ್ ಬೊರ್ಚಿ ನಮಕಿತ್ತೆ ಅಂಡ್ ಅದಕ್ಕುಲ್ ಬತ್ತಿನಿ ಆನ್ಸರ್ ಗ್ಯಾಲರಿ ಒಂದಿಪ್ಪುನು ತುಬ್ಲಿಡ್ ಒಂದು 3 ಫ್ಲೋರ್ ದ ಬಿಲ್ಡಿಂಗ್ ಗ್ರೌಂಡ್ ಫ್ಲೋರ್ ನಮಕ್ ಟೈಲ್ಸ್ ಇಪ್ಪುಂಡು ಮಾಲ್ಸ್ ಮಾತ ಕಂಪೇರ್ ಮಲ್ತಂಡ ಒಂದು ತೊಲೆ ಬಾತ್ರೂಮ್ ದ ಕಾರ್ಪೆಟ್ ದ ಮಿತ್ತ ಕಾರ್ ಒರೆಸರಿ ಬೇಜಾರ ಗೊತ್ತಿಪ್ಪತ್ತೆ ಲಬೂಬು ಪನ್ಪಿನ ಒಂಚಿ ಕ್ಯಾರೆಕ್ಟರ್ ಒಂಚಿ ಡಾಲ್ ಮಸ್ತ್ ಟ್ರೆಂಡಿಂಗ್ ಆಕ್ಚುಲಿ ಲಬೂಬು ಪನ್ಪಿನ ಎಂಕಲ ಫಸ್ಟ್ ಗೊತ್ತಿತ್ತುಚಿ ಇಲ್ಲ ಕಾರ್ಪೆಟ್ ಕಂದಿತ್ತ ರಡ್ಡು ದಿನ ಪಾಡ್ದನ ಅಂದ್ ಬೊಕ್ಕ ಎಂಕಲೆಗ ಅವು ಕಾರ್ಪೆಟ್ ರೋಲ್ ಮತ್ತೆ ಎಂಕುಲ್ ಟೆರೆಸ್ ತಮಿತ್ತೆ ದೀತಿನಿ ಒಂದ್ ನಿಗಲೆ ಬ್ಯೂಟಿಫುಲ್ ಆಯ್ನ ಬೆಡ್ರೂಮ್ ಸೆಟ್ ತೋಜಪ್ಪ ವೈತೊಟ್ಟಿಗೆ ಏನ್ ಪ್ರೈಸ್ ಲ ಪನ್ಪೆ ಅವೆನ್ ಪಾವ್ ಪ್ರೈಸ್ ಕೆಂದ ನಿಗಲೆಗೆ ಶಾಕ್ ಅಪ್ಪುಂಡು This my dada, this my mama, this Kiki. Come on, guys. We are going to Ansar Gallery. Ansar Gallery. ನಮ್ಮ ಇತ್ತೆ ಆನ್ಸರ್ ಗ್ಯಾಲರಿ ಪೋಂದಿಲ್ಲ ಯಾನ್ ಬೊಕ್ಕ Egg. ಎಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಕನ್ನಡದ ಯೂಟ್ಯೂಬ್ ಬ್ಲಾಗ್ ಬೋಡಿತನ ಈಕಲ್ಲ ಪೇಜ್ ತ್ರಿಷಿಕಾ ರಾಜ್ ಕನ್ನಡ ಬ್ಲಾಗ್ಸ್ ಬಂದುಂಡು ಆಲ್ ಪೋದು ನಿಗಲು ಕನ್ನಡದ ಬ್ಲಾಗ್ಸ್ ತೋಲಿ Egg. Subscribe. ಎಂಕುಲ್ ಇತ್ತ ಲೂಲುಗ್ ಬತ್ತ ಲೂಲುಡು ಇಂಕಲ್ ಆಕ್ಚುಲಿ ಮಿಕ್ಸಿ ಖರಾಬ್ ಆತಂಡ ಹಾಳಾತಂಡ ಅಂಚದ ಎಂಕುಲು ಇನಿ ಮಿಕ್ಸಿ ನಾಡೋದು ಪೋಂದುಲ್ಲ ಫಸ್ಟ್ ಎಂಕುಲ್ ಲೂಲುಗ್ ಬತ್ತ ಲೂಲುಡು ಮಾತ ಪ್ರೈಸ್ ಚೆಕ್ ಮಲ್ಪುವ ಆಕ್ಚುಲಿ ರಡ್ಡು ಕಡೆಟ್ಲ ಎಂಕುಲ್ ಪ್ರೈಸ್ ಚೆಕ್ ಮಲ್ಪುವ ಆನ್ಸರ್ಗ್ಲ ಪೋಪ ಲೂಲುಗ್ಲ ಪೋಪ ಐದ್ ಬುಕ್ಕ ಎಂಕುಲು ಎಡ್ಡ ಮಿಕ್ಸಿ ಸಿಕ್ಕುಂತು ಅಂಚಾದ ಅವ್ಲು ಎಂಕುಲು ಮಿಕ್ಸಿ ಗತನ್ವಾ ದಿಸ್ ಇಸ್ ಕಾರ್ ಪಾರ್ಕಿಂಗ್ ಏರಿಯಾ I think this is girl, this is man. ಮೂಲೆತ್ತೆ ಕೋಲ್ಡ್ ಲತ್ತು ಸಮ್ಮರ್ ಲತ್ತು ವಿಂಟರ್ ಲತ್ತು ಸಮ್ಮರ್ ಲತ್ತು ಮಿಡಲ್ ಉಂಡು ಎಡ್ಡೆ ವೆದರ್ ಉಂಡು ಇತ್ತೆ ಕುಜಲನ ದೆಕ್ಕದ್ ಬತ್ತೀನಿ ಹೇರ್ ವಾಶ್ ಮಲ್ತ ಬತ್ತೀನಿ ಸೊ ಕುಜಲ್ ಫುಲ್ ಚಂಡಿ ಉಂಡು ಚೀಕಿಲ ಹೇರ್ ವಾಶ್ ಮಲ್ತ ಬತ್ತೇರು ಓಕೆ ಹೇರ್ ಬೋಡಿತ್ತಿನ ರೆಮಿಡೀಸ್ ಅವು ಮಾತನಿಕಲೆ ಬೋಡಿತನೆ ಎನ್ನ ಕನ್ನಡ ಪೇಜ್ ಉಂಡತೆ ತ್ರಿಷಿಕಾ ರಾಜ್ ಕನ್ನಡ ಬ್ಲಾಗ್ಸ್ ಐಟಿ ಅಂತ ಪಾಡ್ದೆಪ್ ಅವಲ್ ಪೋದು ನಿಗಳು ಚೆಕ್ ಮಾಡ್ಕೊಳ್ಳಿ ಅನ್ ಮಸ್ತ್ ರೆಮಿಡೀಸ್ ಮಾತ ಪಾಡ್ದೆ ಹೇರ್ ಕೇರ್ ರೆಮಿಡೀಸ್ ಅವಲ್ ಪೋದು ನಿಗಳು ಚೆಕ್ ಮಾಡ್ಕೊಳ್ಳಿ ಹೆಲ್ತ್ ಬೋಡಿತೀನಿ ಏನ ಬೋಡಿತ್ತಂದಲ್ಲ ನಿಗಳು ಅವಲ್ ಪೋದು ಚೆಕ್ ಮಾಡ್ಕೊಳ್ಳಿ ಅವ ಪೇಜ್ ದ ಲಿಂಕ್ నేను ಡಿಸ್ಕ್ರಿಪ್ಷನ್ ಲ ಪಾಡುವೆ ಅಂಚೆ నేను ಕಮೆಂಟ್ ಬಾಕ್ಸ್ ಅಲ್ಲಿ ಪಾಡುವೆ ಫಸ್ಟ್ ಎಂಕಲು ಕರೆನ್ಸಿ ಎಕ್ಸ್ಚೇಂಜ್ ಬತ್ತ ಎಂಕಲಿಗೆ ದಾದಾಂಡಲ ಊರು ಕಾಸು ಕಡ ಪುಟ್ರೆತ್ತನ ಎಂಕಲ ಅಕೌಂಟ್ ಎಂಕುಲು ಲೂಲು ಎಕ್ಸ್ಚೇಂಜ್ ಎಂಕುಲ್ ಪ್ರಿಫರ್ ಮಲ್ಪುನು ಲೂಲುಗ್ ಬತ್ತೀನಿ ಎಂಕುಲ್ ಲೂಲು ಎಕ್ಸ್ಚೇಂಜ್ ಬತ್ತ ಇಂಡಿಯಾಗ್ ಮಿನಿ ಕಾಸು ಕಡ ಪುಟ್ರೆತ್ತನ ನಮ್ಮ ಮುಲ್ಪಡ್ಡಿ ಕಡಪುಡ್ನು ಸ್ವಲ್ಪ ಎಡ್ಡೆ ರೇಟ್ ಕೊಟ್ಟರು ಅಂಚಾದ ಎಂಕುಲ್ ಲೂಲು ಕರೆನ್ಸಿ ಎಕ್ಸ್ಚೇಂಜ್ ಬತ್ತ ಅತೆಮ ಅಂಡ್ ಮೂಲು ಬಹರೇನ್ ರಮದಾನ ಆಗುಂಡು ರಮದಾನ್ ಟೈಮ್ ಆಯ್ನೆ ದಸರಾ ಎಂಕಲಿಗೆ ಪಿದೈಡ್ ದಾಲತಿನ ರೇಂಜಿ ದಾಲೆಜೆ ಮಾತ ರೂಲ್ಸ್ ಅಂಡ್ ರೆಸ್ಟ್ರಿಕ್ಷನ್ ಉಂಡು ಒಂಚ್ ವೇಳೆ ನಮ್ಮ ಪಿದೈಡ್ ಮಾತ ದಾಲತಿಂಡ ನಮಕ್ ಫೈನ್ ಲ ಪಾಡುವೆ ಮುಲ್ಪ ಎಂಕಲಿತ್ತೆ ಲೂಲು ಬತ್ತ ಚೂರು ರಶ್ ಉಂಡು ಅಂಚಾದ ಎಂಕುಲ್ ಮುಲ್ಪ ವೆಯ್ಟ್ ಮಲ್ತುಂದುಲ್ಲ ಎಂಕುಲ್ ಬೈದಿನಿ ಲೂಲುದ ಜಿಂಚ್ ಮಾಲ್ಗ ಎಂಕಲೆಗೆ ಒಂದು ಹೊಡತೆ ಮಸ್ತ್ ಸಾಕಾಂಡ ಐಕೋಸ್ಕರ ಯಾನ್ ಬೊಕ್ಕ ಕೀಕಿ ಸೆಕೆಂಡ್ ಫ್ಲೋರ್ಗ್ ಬತ್ತ ಎಂಕಲ್ ಪೋತಿನದೇನೋ ಉಂಡತೆ ಲೂಲುಡು ಮಸ್ತ್ ಜನ ಇತ್ತೆರ್ ಈ ವಾರ್ ಸಿಚುವೇಶನ್ ಆಯ್ನೆ ದಸರಾ ಮಾತಿರ್ಲ ಸಾಮಾನ್ಯನ್ ಮಾತ ಸ್ಟಾಕ್ ಮಾತ ಮಲ್ತ ದೀವೊಂದಿತ್ತೆರ್ ಕೆಲವರು ಮಾತ ಪನೊಂದಿತ್ತೆರ್ ನೀರು ಸಿಕ್ಕುಜಿ ನನ್ನ ಸಾಮಾನ್ಯದ ಮಾತ ರೇಟ್ ಜಾಸ್ತಿ ಆಪುಂಡು ಅಂಚ ಅದು ಮಾತಿರ್ಲ ಉಂಡತೆ ಸಾಮಾನ್ ಮಾತ ಸ್ಟಾಕ್ ಮಲ್ತ ದೀಪೆರ್ ಅಣ್ಣ ಮೂಲ್ ಪಂತಿರ್ ಭಾರಿ ನಡ ದಾಲನಿಗಳು ಸಾಮಾನ್ ಮಾತ ಸ್ಟಾಕ್ ಮಲ್ಪನ್ ದಾಲ ನೆಸೆಸರಿ ಇಜ್ಜಿ ನಿಗಳಿಗೆ ಏತು ಬೋಡು ಆತ ಸಾಮಾನ್ ಮಾತ ಉಂಡು ಪಂದ್ ಬಟ್ ಏಪ ಎಮರ್ಜೆನ್ಸಿ ಸಿಚುವೇಶನ್ ಬರ್ಪುಂಡು ಪಂದ್ ಗೊತ್ತಿಜ್ಜತೆ ಸೊ ರೆಡಿ ಆದಿಪ್ಪುನೆ ಎಡ್ಡೆ
ಲುಲಿಡ್ಲ ಆಫರ್ ಪಾಡ್ದಿತ್ತೇರೆ ಹಾಫ್ ಪೇ ಬ್ಯಾಕ್ ಐತ ಅರ್ಥ ನಮ್ಮ 20 ದಿನಾರ್ದ ದಾದಂಡಲ್ ದೆತ್ತೊಂಡ ನಮಕ್ 10 ಬೀಡಿದ ಕೂಪನ್ ಸಿಕ್ಕುಂಡು ಆ 10 ಬೀಡಿ ಉಂಡತೆ ಅವಳೇ ನಮ್ಮ ಸ್ಪೆಂಡ್ ಮಲ್ಪೊಡು ಅವಳ ಏನಿ ಡ್ರೆಸ್ ಇಜಿನ ಗಾರ್ಮೆಂಟ್ಸ್ ಪಕ್ಕ ಡ್ರೆಸ್ ಒಂಜತೆ ಅವೇನೆ ಮಾತ ದೆತ್ತೊನುಡು ಬೇತದಲ್ಲ ನಮಕ್ ಸಾಮಾನ್ ಮಾತ ದೆತ್ತೊನರೆ ಆಪುಜಿ ಒಂದು ಮಾತ್ರ ಬಾರಿ ಡೇಂಜರ್ ದ ಸೆಕ್ಷನ್ ಜೋಕುಲ್ ಮಾತ್ರ ಈ ಸೆಕ್ಷನ್ ಬತ್ತಡ ಆಮೇಲೆ ಕಿಸ್ಸ ಉಂಡತೆ ಒಟ್ಟೆ ಹ್ಯಾಪಿನಿ ಅವು ಗ್ಯಾರಂಟಿ ದಾಯ್ಪನಗೊಂಡು ಟಾಯ್ ಸೆಕ್ಷನ್ ಮುಲ್ಪ ಏತ್ ದೆತ್ತೊಂಡಲ ಉಂಡತೆ ಮೊಗಲಿಗೆ ಯಾವ ಪಂದ ಆಪಿನೇ ಇಜ್ಜಿ ಪೊಕ್ಕಡೆ ಕಾಸನ್ನು ಖರ್ಚು ಮಲ್ಪುನು ಮುಲ್ಪ ಎಂಕುಲ್ ಬಂಗ ಬತ್ತದ ಬೆನ್ಪಿನಿ ಬೊಕ್ಕ ಕೇನಾಗ ಎರೆಗೋಸ್ಕರ ಬಂಗ ಬತ್ತದ ಬೆನಿಪಿನಿ ಎಂದ ನಿಗುಲ್ ಕೇಂಡ ಜೋಕುಲೆಗೋಸ್ಕರನೇ ಮೊಗಲಿಗೆ ಏನ ಬೋಡು ದೆತ್ತೊಂದಾಯ್ ಬೊಕ್ಕ ಆಗ್ಲು ಒಂಜಿ ಪೊಡ್ತುಲ ಯೂಸ್ ಮಲ್ಪುಜಾರ್ ಪನ್ನಗೊಂಡತೆ ಟೆನ್ಷನ್ ಆಪುಂಡು ಬೊಕ್ಕ ದಾದ ಮಲ್ಪುನು ಅಂಡೆಲ್ಲ ನೆಕ್ಸ್ಟ್ ಟೈಮ್ ಕೂಡ ಅವೇ ಸೆಕ್ಷನ್ ಬತ್ತದ ಅದಕ್ಕೆ ದಾದ ಬೋಡು ಅವಿನ ದೆತ್ತದ್ದು ಕೊರ್ಪನೆ ಆಟೋ ಮಾಡೆಲ್ ಕಾರ್ಸ್ ಸ್ಕಿಡ್ ಸ್ಟೇರಿಂಗ್ ಫ್ಯೂಸ್ ಎನ್ನಕ್ಕಿಕ್ಕಿ ಮೂಲೆ ಸ್ಟಕ್ ಅದು ಅಂತ ಒಂದೇರು ದಯಪನಗರಿಗೆ ಬೋರ್ಡ್ಗೆ ಬೊಚ್ಚಿ ಬೂರುಂಡು ಡಾಡ ಬರೋಡು ಮುರನಿ ಕೊನೆ ಇರತ್ತೆ ಬಂಗಾರ 3 ಡಾಲ್ಸ್ ಹೌದಾದ ಮಲ್ತಾರೀರ 3 ಡಾಲ್ಸ್ ಎಲ್ಸಾ ಆ್ಯನಾ ಮುರನಿ ಮೂಜು ಡಾಲ್ ಜೊತ್ತೊಂದೇರು ಮೊಲ್ಲ ಅಮ್ಮೇರು ಇತ್ತೆ ಮಾತ ಮೂಲ್ ಕೂಡ ಬತ್ತದು ಕೂಡ ಬೋರ್ಡ್ಗೆ ಮೊಲಿಗು ಅಮ್ಮೇರಡಕ್ಕೆ ಏನ್ಲೇನ ವೆರ್ ಇಸ್ ಯುವರ್ ಅಮ್ಮೇರ್ ಒಂದು ಐಫೋನ್ ಲವರ್ಸ್ ಎರೆಗ್ ಮಾತ ಐಫೋನ್ ಇಷ್ಟ ತೊಲೆ ಮುಲ್ಪ ಇನ್ಸ್ಟಾಲ್ಮೆಂಟ್ ಇಡ್ಲ ನಮ್ಮ ಐಫೋನ್ ದೆತೊನಲ್ಲಿ 16 ಮಂತದ ಇನ್ಸ್ಟಾಲ್ಮೆಂಟ್ 0% ಇಂಟ್ರೆಸ್ಟ್ ಅಂಚೆನೆ ಬೇತೆ ಮಾಡೆಲ್ ದೆಲ್ಲ ಫೋನ್ ಉಂಡು ಐಫೋನ್ 17 ಪ್ರೋ ಮ್ಯಾಕ್ಸ್ ಇತ್ತೆ ಟ್ರೆಂಡಿಂಗ್ ಉಂಡು ಎಂಕುಲ್ ಬೈತೇನೆ ಮಿಕ್ಸಿ ದೆತೊಂಡ್ರೆ ಅವು ಜಸ್ಟ್ ನೆವನ ಮಾತ್ರ ಐತೊಟ್ಟುಗು ಮಾತ ಐಟಮ್ಸ್ ಲ ತೂಪಿನ ಒಂಜಿ ಕ್ರೇಜ್ ಉಂಡು ಅಂಚೆ ಅದು ಫಸ್ಟ್ ಮಿಕ್ಸಿ ತೂಪಿನ ಜಾಸ್ತಿ ಉಂಡತೆ ಬೇತೆ ದಾದ ಐಟಮ್ ಉಂಡೊಂದು ಫಸ್ಟ್ ಅವೇನ್ ತೂಯ ರಮದಾನ್ ಟೈಮ್ ಉಂಡತೆ ಮುಲ್ಪ ಜಾಸ್ತಿ ಆಫರ್ಲು ಇಪ್ಪುಜ ಖಾಲಿ ಬರೆಪಿನ ಅಲ್ಪ ರಮದಾನ್ ಸೇವರ್ಸ್ ಬಂದು ಅವ್ ನಾರ್ಮಲ್ ಆಫರ್ಸ್ ಇಪ್ಪುಂಡು ಆ ಪನೋಡಾಂಡ ಉಂಡತೆ ರಮದಾನ್ ಆಯ್ ಬೊಕ್ಕನೆ ನಮ್ಮ ಬತ್ತದೆತ್ತ ನೋಡು ಮುಲ್ಪ ತುಲೆ ಏನ ಮಾತ ಕಾಫಿ ಮಾತ ಮಲ್ಪುನ ಮೆಷಿನ್ಗೆ ನಮ್ಮ ಚಾ ತಕೊಂಡಿದ್ದೆ ಕಾಫಿಲ ಮಲ್ಪುನಗುಲು ಒಂದು ಮಾತ ಮೆಷಿನ್ ಬೊಚ್ಚಿ ನಮಕಿತ್ತೆ ಅಂಡ ತೂವರೆದ ಅದೇ ಕಾಸ್ ಕೊರಡ ಐಕೋಸ್ಕರ ಎಂಕುಲ್ ತೂಪಿನಿ ಒಂದು ನೀರ್ದ ನಿಗಳಿಗೆ ಮಾತ ಗೊತ್ತಿಪ್ಪಿತ್ತೆ ಊರೊಡ್ಲ ಮಾತಾಡ್ನ ಇಲ್ಲೊಡ್ಲ ಇಪ್ಪುಂಡು ಒಂದು ಮಸ್ತ್ ಜಂತ ಇಲ್ಲಡ್ ಒಂದಿಪ್ಪುಂಡು ಒಂಜಿ ಬೆಚ್ಚ ನೀರು ಒಂಜಿ ಚಪ್ಪೆ ನೀರು ಬಂದ್ ನಮ್ಮ ಬಾಲೆ ಅಂಚಿಂಚಿ ತಿರ್ಗೊಂದುಲ್ಲೇರ ಅವು ಅರ್ನ ಏರಿಯಾ ಅಂಚಾದ ಅಂಚಿಂಚಿ ತಿರ್ಗುನು ನಮ್ಮ ಏರಿಯಾಡ ಅರಿತ್ತಿಜೆರ್ ಅರ್ನ ಏರಿಯಾ ಉಂಡುತ್ತಿಲ್ಲಾರೆ ಗೊತ್ತಿಪ್ಪುಂಡು ಅವೇ ಏರಿಯಾಡಿ ಸಿಕ್ಕುವೆರು ಎಂಕುಲ್ ನಾಟು ಕೀಕಿ ಒಲ್ಲೋಲ್ ಬಂದ್ ಮಿಕ್ಸರ್ ಮಾತ ಇತ್ತಂಡ ಬಟ್ ಆಫರ್ ಇತ್ತಿಜಿ ಮಸ್ತ್ ರೇಟ್ ಅದೇ ಬಾಬು ಮಸ್ತ್ ಮನಿ ಅದೇ ಮಸ್ತ್ ಮನಿ ಕೊರೋಡು ಅದಕ್ಕೋಸ್ಕರ ಎಂಕುಲ್ ಇತ್ತ ಕೊಡು ಒಂಚ್ ಕಡೆಗೆ ಹೋಗ್ಬಾರ್ದು ಆನ್ಸರ್ ಗ್ಯಾಲರಿ ನಿಗಲೆ ತೋರ್ಸ್ಬೋವ ಅವಳು ಆಫರ್ ಇತ್ತು ನಿಗುಲ್ದತ್ತು ನಿಂಚಿನ ಪಿರಿಯಡ್ ನೆಕ್ಸ್ಟ್ ಎಂಕುಲ್ ಬತ್ತಿನಿ ಆನ್ಸರ್ ಗ್ಯಾಲರಿ ಒಂದಿಪ್ಪುನು ತುಬ್ಲಿಡ್ ಒಂದು 3 ಫ್ಲೋರ್ ದ ಬಿಲ್ಡಿಂಗ್ ಗ್ರೌಂಡ್ ಫ್ಲೋರ್ ನಮಕ್ ಟೈಲ್ಸ್ ಇಪ್ಪುಂಡು ಬೊಕ್ಕ ಏನ ಮಾತ ಇಲ್ಲಗ್ ಬೋಡುತ್ತಿನ ವಸ್ತುಲು ಇಪ್ಪುಂಡು ತುಲೆ ಲೈಕ್ ಟೈಲ್ಸ್ ಇಲ್ಲಿ ಬಿಲ್ಡ್ ಮಲ್ಪುನ ಬಿಲ್ಡಿಂಗ್ ಮೆಟೀರಿಯಲ್ಸ್ ಏನ ಮಾತ ಬೋಡು ಅವು ಮಾತ ಸಿಕ್ಕುಂಡು ನೆಕ್ಸ್ಟ್ ಫಸ್ಟ್ ಫ್ಲೋರ್ ಗ್ರೋಸರಿ ಐಟಮ್ಸ್ ಮಾತ ಸಿಕ್ಕುಂಡು ಬೊಕ್ಕ ಸೆಕೆಂಡ್ ಫ್ಲೋರ್ ಮಸ್ತ್ ಜನ ಊರು ಪೋಪಿನಗಲೆ ನಿಗುಲ್ ತೂಲಿ ದಾಯ್ಪನಗ ಅವಳುಂಡತೆ ಎಡ್ಡೆಡ್ಡೆ ಗಿಫ್ಟಿಂಗ್ ಐಟಮ್ಸ್ ಮಾತ ಸಿಕ್ಕುಂಡು ಲೈಕ್ ವಾಚ್ ಪರ್ಫ್ಯೂಮ್ ಬ್ಯಾಗ್ಸ್ ಶೂಸ್ ಸೂಟ್ಸ್ ಬೆಸ್ಟ್ ಐಟಮ್ಸ್ ನಮಕ್ ಸೆಕೆಂಡ್ ಫ್ಲೋರ್ ಸಿಕ್ಕೊಂಡು ಅಂಚೆನೆ ಎಂಕುಲ್ ಬತ್ತಿನ ಮಾತ್ರ ಥರ್ಡ್ ಫ್ಲೋರ್ಗೂ ದಾಯಪನ ಕೀಕಿಗೋಸ್ಕರ ಕೆಲವೊಂಜಿ ರಬ್ಬರ್ ಬ್ಯಾಂಡ್ಸ್ ಮಾತ ಬೋರ್ಡ್ ಇತ್ತಂಡ ಮುಲ್ಪ ಕರ್ಟೈನ್ಸ್ ಫರ್ನಿಚರ್ಸ್ ಬೆಡ್ರೂಮ್ ಸೆಟ್ಸ್ ಡೈನಿಂಗ್ ಟೇಬಲ್ ಸೆಟ್ ಕಿಡ್ಸ್ ಬೆಡ್ರೂಮ್ ಸೆಟ್ ಮಾತಾಡತೆ ಮಸ್ತ್ ಪೊರ್ಲು ದೆಪ್ಪುವ ಇತ್ತದೊಲೆ ಅಂತೋಜ ಏನ ಕರ್ಟೈನ್ಸ್ ಏತೊಂದು ಶೋ ಕೊಂಡು ಅಂಚೆನೆ ಒಂದು ಮಾತ ಬೆಡ್ಶೀಟ್ ಕವರ್ಸ್ ಪ್ರೈಸ್ ಲ ಉಂಡತೆ ಮೊಗಲ ಅಫೋರ್ಡೇಬಲ್ ಆದಿಪ್ಪುಂಡು ಬೇತೆ ಮಾಲ್ಸ್ ಮಾತ ಕಂಪೇರ್ ಮಲ್ತಂಡ ಒಂದು ತುಲೆ ಬಾತ್ರೂಮ್ ಕಾರ್ಪೆಟ್ ಮಿತ್ತ ಕಾರ್ ಒರೆಸರ ಬೇಜಾರಾಪುಂಡು ನೆಕ್ಸ್ಟ್ ಒಂದುಲ ತುಲೆ ಬಾತ್ ರಗ್ ಕಾರ್ ಒರೆಸುನ ಮ್ಯಾಟ್ ರಗ್ ಪನ್ಪಿನ ಒಂಜಿತ್ತೆ ಸ್ಟೈಲ್ ಒಂದು ಬಾತ್ರೂಮ್ ಮ್ಯಾಟ್ ಏತ್ ಪೊರ್ಲು ಉಂಡತೆ ನಮ್ಮ ಕೀಕಿ ಬಾಲೆ ಬತ್ತಿನಿ ಅದೊಂಜಿ ಲಬೂಬು ಚೈನ್ ಬೋರ್ಡು ಪಂಡೆರ್ ಅಡೆಗ್ ಬತ್ತಿರ್ ಫಸ್ಟ್ ಗೆ ಮರ್ಮೇಡ್ ತೋಚ್ಬಾಯ ಅವರೆಗ್ ಬೊರ್ಚಿತ್ತಂಡಿಗೆ ಬೊಕ್ಕ ಇತ್ತೆ ನಿಗಲೆ ಮಾತ ಗೊತ್ತಿಪ್ಪತ್ತೆ ಲಬೂಬು ಪನ್ಪಿನ ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ಡಾಲ್ ಮಸ್ತ್ ಟ್ರೆಂಡಿಂಗ್ ಆಕ್ಚುಲಿ ಲಬೂಬು ಪನ್ಪಿನ ಎಂಕಲ ಫಸ್ಟ್ ಗೊತ್ತಿತ್ತಜಿ ಬಟ್ ಯಾನ್ ಇಲ್ಲಡು ಉಂಡತೆ ಮೊಲೆಗ ಕೀಕಿಡ ಬತ್ತಕ್ಕೆ ಏನಗ ಒಂದು ಕ್ಯಾರೆಕ್ಟರ್ ತೋಚ್ಪದಕ್ಕೆ ಏನಗ ಕೀಕಿ ಪಂಡುಲ್ ಮಮ್ಮ ಒಂದು ಲಬೂಬುದ ಬಗ್ಗೆ ನಾನು ಒಂದು ಮಾತ ಸರ್ಚ್ ಮಲ್ಪನ ಹಿಂಗ್ ಗೊತ್ತಾಯ್ನ ಒಂಜಿ ಮಾನ್ಸ್ಟರ್ ಬಂದ್ ನಿಕಲೆ ಗೊತ್ತಿತ್ತಂಡ ಒಂದು ಲಬೂಬು ಒಂಜಿ ಮಾನ್ಸ್ಟರ್ ಬಂದ್ ಗೊತ್ತಿತ್ತೆ ನಂಗೆ ಕಮೆಂಟ್ ಬಾಕ್ಸ್ ತೆರಿಪಲ್ಲೆ ನಿಕಲ್ನ ಚೋಕ್ಲಿಕ್ಲ ಲಬೂಬು ಪನ ಇಷ್ಟನಾ ಬಂದ್ ಬೊಕ್ಕ ಪಂಡಿರಿ ಲಬೂಬು ಪನ್ಪಿನ ಡಾಲ್ ಇಲ್ಲಡ್ ಮಾತ ದೀವರೆ ಬಲ್ಲಿ ಎಡ್ಡತ್ ಐಟ್ ಬ್ಲಾಕ್ ಮ್ಯಾಜಿಕ್ ಮಾತ ಮಲ್ಪರು ಏತು ಸತಿ ಏತು ಸುಳ್ಳು ಗೊತ್ತುಜಿ ಬಟ್ ಯಾನು ಭಾರತಿ ಪನ್ಪಿನ ಹಲವರ್ತಿ ಕಾಮಿಡಿಯನ್ ಉಳ್ಳದೆ ಅಲ್ಲಲ್ಲ ಒಂಜಿ ಅನ್ ಬ್ಲಾಗ್ ತೂದಿತ್ತೆ
ಲಬೂಬು ಎಡ್ಡೆ ಲಬೂಬು ಈಸ್ ವೆರಿ ಡೇಂಜರಸ್ ಅಂಡ್ ಅದಾದ ಮಲ್ಪಡು ಜೋಕ್ಲೆಗ್ ಲಬೂಬು ಇಷ್ಟ ಯಾನ್ ಫೇಕ್ ಲಬೂಬು ದೆತುನ್ ಲಬೂಬೆ ಅಂಡ ಮುಲ್ಪ ಏತ ರೇಟ್ ಗೊತ್ತುಂಡೆ ಆ ಲಬೂಬು ಈತಿ ಎಲ್ಲ ಡಾಲ್ ಎಡ್ಡೆ ಕಾಸ್ ಮಲ್ತಿರ್ ಮಾತ್ರ ಅವು ಅವಿನ ಏರ್ ಕ್ರಿಯೇಟ್ ಮಲ್ದಿರ್ತೊಲೆ ಆ ಡಾಲ್ನು ಅಗುಲ್ ಮಾತ್ರ ಎಡ್ಡೆ ಕಾಸ್ ಮಲ್ದೆ ಮುಲ್ಪತ್ತಲ್ಲಿ ಬ್ಯೂಟಿಫುಲ್ ಆದ ಗರ್ಲ್ಸ್ ಬೋಡಿತ್ತಿನ ಮಾತ ಐಟಮ್ಸ್ ಮೂಲಿಪುಂಡು ನಿಗುಲ್ ಮಿನಿ ಬಹರೇನ್ ಎತ್ತಡ್ಡ ಊರು ಪೋಪಿನಗುಲ್ ಇತ್ತಡ್ಡ ಉಂಡತೆ ಒರ ಈ ಆನ್ಸರ್ ಗ್ಯಾಲರಿ ಉಂಡತೆ ವಿಸಿಟ್ ಮಲ್ಪಲೆ ಖಂಡಿತವಾಗ್ಲ ನಿಕಲಿಗೆ ಮಾತೆರೆಗ್ಲೆ ಸ್ಟಾಪುನು ಊರಿಗೆ ಉಂಡತೆ ನಿಕಲ್ ಗಿಫ್ಟ್ ಕೊನಪಿನ ಅಡ್ಡಲ ಕೊನೋಲೆ ಊರ್ದಗಲೆಗ್ಲ ಖುಷಿ ಆಪುಡು ಒಂದು ಕಾರ್ಪೆಟ್ ಎಂಕುಲ್ಲ ಒಂಜಿಲ್ಲ ಕಾರ್ಪೆಟ್ ಕಂದಿತ್ತ ರಡ್ಡು ದಿನ ಪಾಡ್ದನ ಅಂದ್ ಬೊಕ್ಕ ಎಂಕಲೆಗ ಅವು ಕಾರ್ಪೆಟಿನ ರೋಲ್ ಮತ್ತೆ ಎಂಕುಲ್ ಟೆರೆಸ್ ತಮಿತ್ತೆ ದೀತೀನಿ ಒಂಜಿ ದಿನ ಬರ್ಸ ಬತ್ತದ ಅವು ಚಂಡಿ ಆದ ಉಂಡತೆ ಇತ್ತೆ ಅಗುಲೆ ದಕ್ಕದೇರಿ ಎಂಕಲ್ಲ ಇಲ್ಲಿ ಬಿಲ್ಡಿಂಗ್ ದಗುಲೆ ಉಂಡತೆ ಅವು ಕಾರ್ಪೆಟಿನ ದಕ್ಕದೋಡಿ 20 ದಿನಾರ್ 4,000 ಕೊಡ್ದು ಕಾರ್ಪೆಟ್ ದೊತ್ತೊಂದಿನಿ ಪಕ್ಕಡೆ ವೇಸ್ಟ್ ಇತ್ತೆ ನಿಗಲೆ ಬ್ಯೂಟಿಫುಲ್ ಆಯ್ನ ಬೆಡ್ರೂಮ್ ಸೆಟ್ ತೋಜಪ್ಪ ವೈತೊಟ್ಟಿಗೆ ಅನ್ ಪ್ರೈಸ್ ಲ ಪನ್ಪೆ ಅವೆನ್ ಪಾವು ಪ್ರೈಸ್ ಕೆಂದ ನಿಗಲೆಗೆ ಶಾಕ್ ಅಪ್ಪುಂಡು ನೈಸ್ ದೂರ ಅಡಿತುಲೆ ಬೊಕೊಂಜಿ ಹಾ ಒಂತುಲೆ ಒಂದೆತ್ತಲೆ ಒಂದು ಮಾತುಲೆ ನೆಟ್ ಬ್ಯೂಟಿಫುಲ್ ಆಗಿ ಸೆಟ್ ಮಾಡ್ಬಿಡು ಅಂದ್ರೆ ಚಪ್ಪಲ್ ಪಾಡ್ದಾರತ್ತೆ ಬೊಚ್ಚಮ್ಮ ಅವು ನೈಸ್ ಇಚ್ಚಿ ಮುಲ್ತುಲೆ ಏತ್ ಬ್ಯೂಟಿಫುಲ್ ಆಯ್ನ ಇಂಚ ಒಂಜಿ ಎಲ್ಲೆಲ್ಲಿ ಆ ಬೆಡ್ರೂಮ್ ಸೆಟ್ ಮಲ್ತಿದ್ದೆ 350 ಬಿಡಿ ಬನಕ 5,000 ಮಿತ್ತದಾನೆ ಒಂದು ಪ್ರಾಡಕ್ಟ್ 4,000 ಮುಟ್ಟ ಹಣ ಒಂದು 70,000 ರುಪೀಸ್ ಮುಟ್ಟಾಂಡು ಒಂದಲ್ಲ ತುಲೆ 70,000 ರುಪೀಸ್ದ ಫುಲ್ ನಿಗಲಿಗ ನೆಟ್ ಒಂಚಿ ಕಬ್ಬಟ್ಟು ಸಿಕ್ಕೊಂಡು ಬೆಡ್ ಸಿಕ್ಕೊಂಡು ಒಂದು ಸಿಕ್ಕೊಂಡು ಏ ಅಮ್ಮೋ ಮೇರು ಎಂಕಲೆ ಪೆಟ್ಟು ತಿನ್ಪವೇರು ಚಪ್ಪಲ್ ಪಾಡ್ದಾರತ್ತೆ ಚಪ್ಪಲ್ ಪಾಡ್ದೆ ಪಲ ಮಿತ್ತು ಪೋರೆ ಬಲ್ಲಿ ತುಲೆ ಶೋಕ್ ಉಂಡು ಬಲ್ಲೆ ನಮ್ಮ ವಾಲ್ ಸ್ಟಿಕ್ಕರ್ ನಾಡ್ಕ ಎಂಕಲಿಗಿತ್ತೆ ವಾಲ್ ಸ್ಟಿಕ್ಕರ್ ಬೋರ್ಡ್ ಅದಕ್ಕೋಸ್ಕರ ಎಂಕುಲ್ ನಾಡೋನ್ ಪೋಪಿನಿ ತುಲೆ ಒಂದು 315 ಒಂಚೂರು ಕಮ್ಮಿದ ಬಟ್ ಮಸ್ತ್ ಬ್ಯೂಟಿಫುಲ್ ಆದುಂಡದೆ ಒಂದಕ್ಕೆ 200 ನನ್ನಲ್ಲ ಕಮ್ಮಿ ಒಂದು ತುಲೆ ಒಂದು ಪಿಂಕ್ ಕಲರ್ದ ಒಂದು ಮಸ್ತ್ ಬ್ಯೂಟಿಫುಲ್ ಆದುಂಡು ಕಲರ್ಲ ಒಂದೇ ಕಲರ್ಲ ಮಸ್ತ್ ಬ್ಯೂಟಿಫುಲ್ ಆದುಂಡು ವಾವ್ ಒಂದುಲೆ ಐಟ್ ಒಂದು ಶೋಕುಂಡು ಓಕೆ ಒಂದುಲ ಶೋಕುಂಡು ಒಂದು ತುಲೆ ಸೋಫಾ ಕಮ್ ಬೆಡ್ ಅನ್ನೊಂದು ಇಲ್ಲ ಬಟ್ ಇಟ್ಸ್ ಓಕೆ ಶೋಕುಂಡು ಆ್ಯಂಡ್ ಮುಲ್ಪ ಮಸ್ತ್ ಉಂಡು ತುಲೆ ಅಲ್ಲಿ ಏನು ಶಾಪ್ ಉಂಟು ಸೋಫಾ ಕಮ್ ಬೆಡ್ ಉಂಟು ಹಾಂ ನೆಕ್ 40 ಬಿಡಿ ಇದು ಎಂಕುಲ್ ವಾಲ್ ಸ್ಟಿಕ್ಕರ್ ಅಂತೂ ಬರ್ಬತ್ತೀನಿ ವಾಲ್ ಸ್ಟಿಕ್ಕರ್ ಉಂಡ ಹೆಜ್ಜೆ ಗೊತ್ತುಜಿ ಎಂಕ ಚೂರು ಎಂಕಲ್ಲ ವಾಲ್ ಉಂಡತೆ ಕೀ ಒಂಚೂರು ಅದನ್ನ ಕ್ರಿಯೇಟಿವಿಟಿ ತೋಜಾದ ಚೂರು ಹಾಳು ಮಲ್ದಿರು ಅಂಚಾದ ಎಂಕಲಿಗೆ ಒಂಚೂರು ವಾಲ್ ಸ್ಟಿಕ್ಕರ್ ಬೋರ್ಡ್ ಇತ್ತಂಡ ಅದಕ್ಕೋಸ್ಕರ ನಾಡೊಂದು ಬತ್ತೀನಿ ಬಟ್ ಕೀಗೆ ತಿರ್ಗ ಸಾಕಾಡು ಒಂಜಿ ಕಡೆ ಕುಲಿಯರು ಅಂಡ ಸೂಪರ್ ಆಯ್ನ ಒಂಚಿ ಟೇಬಲ್ ಒಂದು ಗಾರ್ಡನ್ ತೀವರೆ ಮಾತ ಮಸ್ತ್ ಪೊರ್ಲು ಉಂಡು ಒಂದಕ್ಲ ಒಂಜಿ 50,000ಗೆ ಒಂದು ಸೆಟ್ ಊರುಡ್ ಮಾತ ಕಮ್ಮಿಯಾ ಜಾಸ್ತಿಯ ಪಂದ ಇಂಕೊಂಚೂರು ಕಮೆಂಟ್ ಬಾಕ್ಸ್ ತೆರಿಪಲಿ ಊರುಡು ಎಂಕ ಡೌಟ್ ಒಂದಕ್ಕೆ ಮಾತ ಕಂಪೇರ್ ಮಾಡ್ತಂದ್ರೆ ಊರುಡು ಒಂಚೂರು ಕಮ್ಮಿ ಬಂದ ಒಂದಕ್ಲ ಸೇಮ್ ಪ್ರೈಸ್ 300 ಬಿಡಿ ಪನ ಕನಿಗಲೆ ಗೊತ್ತಿಪ್ಪು ಏನು ಆಲ್ರೆಡಿ ಕನ್ವರ್ಷನ್ ರೇಟ್ ಬಂದಿತ್ತೆ 1 ದಿನಾರ್ ಪನ ಬಹರಿಂದ ಊರ್ದ 240 ರುಪೀಸ್ ಆತಂಡಿತ್ತೆ ದುಂಬು ಎಂಕುಲೊಂಡತೆ ಬ್ಯಾರಿನಿಗೆ ಬಂದಾಗ ಲೈಕ್ 12 ಇಯರ್ಸ್ ದುಂಬು 13 ಇಯರ್ಸ್ ದುಂಬು ಬ್ಯಾರಿನಿ ಬಂದಾಗ 1 ದಿನಾರ್ ಪನ 180 ರುಪೀಸ್ ಮುಟ್ಟ ಇತ್ತದ ಇನ್ನು ಹಸ್ಬೆಂಡ್ ಪನ್ನೊಂದಿತ್ತೀರ 6 ಬ್ಯಾರಿನಿಗೆ ಬಂದಾಗ 1 ದಿನಾರ್ಗೂ 150 ರುಪೀಸ್ ಬಂದು ಬಟ್ ಇತ್ತೆ ನಿಕಲಿಗೆ ಮತ್ತೆ ಗೊತ್ತಿಪ್ಪು ಸಿಚುವೇಶನ್ ಎಂಚುಂಡು ಪಂದ ಅಂಚಾದ ಎಂಕಲ್ನ ಕರೆನ್ಸಿಗೆ ಒಂಚೂರು ವ್ಯಾಲ್ಯೂ ಜಾಸ್ತಿ ಉಂಟು ಕುವೈಟ್ ಇದೆ ಆಕ್ಚುಲಿ ಮೋಸ್ಟ್ ಸ್ಟ್ರಾಂಗೆಸ್ಟ್ ಕರೆನ್ಸಿ ಎಂದು ಪನ್ಪೇರು ಬೊಕ್ಕ ನೆಕ್ಸ್ಟ್ ಬರ್ಪಿನಿ ಬ್ಯಾರಿನ್ ಬೊಕ್ಕ ಕತಾರ್ ಇಪ್ಪಡು ಇಂಕ ಕರೆಕ್ಟ್ ಹೆಂಗ್ ಗೊತ್ತುಜಿ ಚೂರ್ ಕನ್ಫ್ಯೂಷನ್ ಇಲ್ಲ ಬಟ್ ಸ್ಟ್ರಾಂಗೆಸ್ಟ್ ಕರೆನ್ಸಿ ಕುವೈಟಿ ದಿನಾರ್ಗೆ ಫೈನಲಿ ಓ ಐಟಮ್ ಅನ್ನು ದೆತ್ತೊಂಡ್ರ ಬೈದಿತ್ತ ಅವು ಸೆಕ್ಷನ್ಗೆ ಬತ್ತ ಮೂಲು ಫಸ್ಟ್ ಫ್ಲೋರ್ ಒಂದು ಮಾತ ಸಿಕ್ಕೊಂಡು ಮಿಕ್ಸರ್ ಮಾತ ಐಕೋಸ್ಕರ ಎಂಕುಲು ಅಡಿಗೆ ಬತ್ತ ಮುಲ್ಪ ಫಸ್ಟ್ ಫ್ಲೋರ್ ಮಾತ ಎಲೆಕ್ಟ್ರಾನಿಕ್ ಐಟಮ್ಸ್ ಮಾತ ಸಿಕ್ಕೊಂಡು ಎಂಕುಲು ಫೈನಲಿ ಒಂದು ಮಿಕ್ಸರ್ ನ ಚೂಸ್ ಮಲ್ತ ಆಫರ್ ಇತ್ತಜಿ 22.9 ಸಮಥಿಂಗ್ ಇತ್ತಂಡ ಅವೇನ್ ಎಂಕುಲು ಬೈ ಮಲ್ತದ ಕಂತ ದಯಪನಗ ಜಾಸ್ತಿ ಎಂಕುಲು ಆಪ್ಷನ್ಸ್ ಮಾತ ನಾಡ್ರೆ ಪೋಯಡ ಮಸ್ತ್ ಪೊರ್ತಾ ಬಿಡು ಅವಳು ಮಾತ್ರ ಮಸ್ತ್ ಉಂಡತೆ ಲೈನ್ ಇತ್ತು ಲೈನ್ ತುಲೆ ಏತ್ ಲೈನ್ ಉಂತುದೇರಂದು ಎಂಕಲ್ ಎತ್ತಿನಿ ಮಾತ್ರ ಒಂಜಿ ಐಟಮ್ ಬಿಲ್ ಮಲ್ಪರೆ ಅಂಡ ಮಸ್ತ್ ಪೊರ್ತು ವೆಯ್ಟ್ ಮಲ್ತ ಫೈನಲಿ ಎಂಕಲ್ನ ಬಿಲ್ ಮಾತ ಆಂಡ್ ಕೇಕಿಗೊಂಡತೆ ತಿರ್ಗ ಸಾಕಲಾದಿತ್ತನ್ ಮಸ್ತ್ ಬಡವಲ ಆದಿತ್ತನ್ ಅಂಚದ ಈ ಪೋಸ್ಟರ್ ತುದು ಮಮ್ಮ ಎಂಕ ಹಂಗ್ರಿ ಒಂದುಂಡು ಒಂದು ಬರೋದಿತ್ತೇಳಿ ಬಲೆ ಇಲ್ಲ ಪೋಯಿ ಇದ್ದು ಪಂಡ ಕೇಕಿ ಮಸ್ತ್ ಹ್ಯಾಪಿ ಆದಿಲ್ಲರ ಕೇಕಿ ದಾದ ಮಾತ ಉಂಟಮ್ಮ ಇದ್ನೇಟ ಚೈನ್ ಉಂಟು ಅದಕ್ಕೆ ಚೈನ್ ಉಂಡು ಬೊಕೊಂಜಿ ವಾ ಬ್ಯೂಟಿಫುಲ್ ಆಯ್ನ ಮುಂದಾದ ಕ್ಲಿಪ್ ಪುಷಟಿ ಅನ್ನಿಟ್ಟು ಬೊಕ್ಕ ಕುಟುಂಜಿ ಕ್ಲಿಪ್ ಸೇಮ್ ಕ್ಲಿಪ್ ಉಂಡು 2 ಕ್ಲಿಪ್ಸ್ ಬೊಕ್ಕ ಒಂದು ಓ ಮೈ ಗಾಡ್
ಒಂದು ಬ್ಯೂಟಿಫುಲ್ ಆಯ್ನ ಒಂಜಿ ಫಿಂಗರ್ ರಿಂಗ್ ಉಂಡು ಬೊಕ್ಕ ಫ್ಯೂ ಕ್ಲಿಪ್ಸ್ ಫ್ಯೂ ರಬ್ಬರ್ ಬ್ಯಾಂಡ್ಸ್ ನೆಕ್ಸ್ಟ್ ನೈಸ್ ಉಂಡು ಒಂದು ಜೋಕ್ಲಿಗೆ ಗಿಫ್ಟ್ ಮಲ್ಬರೆ ಮಸ್ತ್ ಎಡ್ಡ ಉಂಡು ಕೂಡ ಲಬ್ಬು ಬುದ ಒಂಚು ಮಲ್ಲ ಪೆಂಡೆಂಟ್ ಕೊಡ್ತೇರು ನೈಸ್ ಕಿಕಿ ಮಗ ಗಿಫ್ಟ್ ಕೊನ್ನಿ ಅಂತೆ ಒಂದು ಕಿಕಿ ಲಬ್ಬುಬು ಕಿಕಿ ಲಬ್ಬುಬು ಎಂಕ ಮಮ್ಮ ಗಿಫ್ಟ್ ಕೊನ್ನಿ ಮಸ್ತ್ ಎಡ್ಡು ಉಂಡು ಮಾತ್ರ ಬಾಕ್ಸ್ ಎಲ್ಲೆಲ್ಲ ಕ್ಲಿಪ್ಸ್ ಉಂಟು ಟೆಡಿ ಬೇರ್ ಕೇಕ್ ಉಂಟು ಕಿಕಿ ಟೆಡಿ ಬೇರ್ ಕೇಕ್ ಕಂದಿರು ಇಲ್ಲ ಭತ್ತ ಇಲ್ಲ ಕ್ವಿಕ್ ಒಂಜಿ ಫಿಶ್ ಕರಿಲತ್ತ ಒಂಥರ ಡ್ರೈ ಫಿಶ್ ಕರಿ ಥರ ಕಮಲ್ತೀನಿ ರೈಸ್ ಬೊಕ್ಕ ಒಂಜಿ ಟೊಮೆಟೊ ಸಾರು ಕ್ವಿಕ್ ಅದು ಮಲ್ತೀನಿ ತೊಕ ಕ್ವಿಕ್ ಆವಾರ್ಡ್ ಒಂದೇ ಹೊಸ ಮಿಕ್ಸರ್ ಕಂತೀನಿ ಕ್ರೌನ್ ಮಿನಿ ಮಿಕ್ಸ್ ದಗಲ ಒಂದೇ 20 ಬೀಡೆ ಅಂಡು 20 ಬೀಡಿ ಪನ ಆಲ್ಮೋಸ್ಟ್ ಅಪ್ರಾಕ್ಸಿಮೇಟ್ಲಿ 4,500 ಆದಿಪ್ಪುಡು ನಮ್ಮ ಇಂಡಿಯನ್ ರುಪೀಸ್ ಕಂಪೇರ್ ಮಾಡ್ತಂಡ 4 ಬ್ಲೇಡ್ ಉಂಡು ನೆಟ್ ಬೊಕ್ಕ ಒಂಜಿ ಎಲ್ಲಿಯ ಮಿಕ್ಸರ್ ಬೊಕ್ಕ ಒಂಜಿ ಕೂಡ ಒಂಚೂರು ಮಿಕ್ಸರ್ ನೆಟ್ 1 2 3 4 ಓಕೆ 6 ಬ್ಲೇಡ್ಸ್ ಒಂದೇಟು 6 ಬ್ಲೇಡ್ಸ್ ಒಂದೇಟು 4 ಬ್ಲೇಡ್ಸ್ ಒಂದೇಟು 2 ಬ್ಲೇಡ್ಸ್ ತೂಕ ಏತ ಬೇಗ ಮಿಕ್ಸಿ ಹಾಕೊಂಡೊಂದು ಇನ್ನಿತ ಈ ವ್ಲಾಗ್ ಇದಕ್ಕೆ ಎಂಡ್ ಮಲ್ಪೆ ನೀವು ಸಬ್ಸ್ಕ್ರೈಬ್ ಮಲ್ತಿ ಚಟ ಪ್ಲೀಸ್ ಬೇಗ ಬೇಗ ಪೋತೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂದೇನ ಫಸ್ಟ್ ವಿಡಿಯೋ ಆದಿಪ್ಪುಂಡು ಫಸ್ಟ್ ಸೆಕೆಂಡ್ ವಿಡಿಯೋನ ಗೊತ್ತು ನಾನು ಪೋಸ್ಟ್ ಮಾಡ್ರು ಒಂದೇನ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಚಿನಿ ಮಾತಾ ತೊಳಿತ ಪೀಪಲ್ಲ ಬೇಗ ಚಾನಲ್ಗೆ ಬರ್ತದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್ Subscribe. Like, subscribe. Yes. Forward. ಹೊಸತ್ತು ಟೂತ್ ಬ್ರಷ್ ಕಂತೀನಿ ಜಸ್ಟ್ 660 ಫಿಲ್ಸ್ ತೂಕ ಒಂದು ಎತ್ತಿನ ಬರ್ಕೊಂಡು ಗೊತ್ತಜ್ಜಿ ತೂಕ ಎಕ್ಸ್ಟ್ರಾಡಿನರಿ ಟೀತ್ ಕ್ಲೀನಿಂಗ್ ಡೈನಮಿಕ್ ಬ್ರಷಿಂಗ್ ಸೆನ್ಸೇಷನ್ ಎಕ್ಸ್ಕ್ವಿಸೈಟ್ ಕ್ರಾಫ್ಟ್ಮನ್ಶಿಪ್ ಯಾವ ಭಯಂಕರ ಬರೀತಾರೆ ಇಂಗ್ಲೀಷ್